ಜಾಸ್ತಿ ಏನು ಮಾತಾಡ್ಲಿಕ್ಕಿಲ್ಲ. ಒಂದು ಕಡೆಯಿಂದ ತಂಪು ಗಾಳಿ ಬರ್ತಾ ಇದೆ, ಇನ್ನೊಂದು ಕಡೆಯಿಂದ ನಮ್ಮ ಅಭ್ಯರ್ಥಿಗಳು ಹೀಗೆ ಸ್ವಲ್ಪ ಆರಾಮದಲ್ಲಿ ಕೂತಿದ್ದಾರೆ. ಯಾಕೆ ಆರಾಮದಲ್ಲಿ ಕೂತಿದ್ದಾರೆ ಅಂತ ಹೇಳಿದ್ರೆ, ನಿಮ್ಮನ್ನೆಲ್ಲ ನೋಡಿ ಅವರಿಗೆ ಸ್ವಲ್ಪ ಸಂತೋಷ ಆಗಿದೆ. ಇವತ್ತು ಹೋದಲ್ಲಿ ಎಲ್ಲ ಹೇಳ್ತಾರೆ, ಈ ಸರ್ತಿ ಒಂಜಿ ಕಾಂಗ್ರೆಸ್ ಬರ್ಪುಣು ಅಂತ ಹೇಳ್ತಾರೆ. ಜನಗಳು ಕೂಡ ಅದರ ನಮ್ಮ ಬಗ್ಗೆ ಅಭಿಪ್ರಾಯವನ್ನು ವ್ಯಕ್ತಪಡಿಸ್ತಾ ಇದ್ದಾರೆ. ನಾವು ಆ್ಯಕ್ಚುಲಿ ಇಲ್ಲಿ ವಲಯದ ಮೀಟಿಂಗ್ ಅಲ್ಲ ಬಲೆ ಅಲ್ರೆ, ವಲಯದ ಮೀಟಿಂಗ್ ಮಾಡಬೇಕಿತ್ತು, ಈ ಸಲ ಮಾಡಿಲ್ಲ. ಹೇಮಣ್ಣ ಶೆಟ್ರು ಏನು ಹೇಳಿದ್ರು ಅಂತ ಹೇಳಿದ್ರೆ, ವಲಯದ ಮೀಟಿಂಗ್ ನೀವು ಹೇಳಿದಾಗೆ ಮಾಡಲಿಕ್ಕೆ ಆಗುವುದಿಲ್ಲ, ನಮ್ಮ ವಲಯದ ಮೀಟಿಂಗು ನಾವು ಹೇಳಿದಾಗೆ ಆಗಬೇಕು. 1,000 ಜನವನ್ನು ಸೇರಿಸ್ತೇವೆ, ಪದ್ಮರಾಜ್ ಅವರು ಬರಬೇಕು, ಮುಖಂಡರು ಬರಬೇಕು, ಅವರನ್ನೆಲ್ಲ ಸೇರಿಸಿ ನಾವು ಒಂದು ಒಳ್ಳೆಯ ಕಾರ್ಯಕ್ರಮವನ್ನು ಮಾಡ್ತೇನೆ ಅಂತ ಹೇಳಿದರು. ಹೇಮಣ್ಣ ಶೆಟ್ರು ಹೇಳಿದ್ದು ಯಾವಾಗಲೂ ಹೇಳಿದಾಗನೆ, ಬಾಯಲ್ಲಿ ಕೆಲವರು ಬಾಯಲ್ಲಿ ಮಾತ್ರ ಹೇಳುವುದು, ಕಾರ್ಯದಲ್ಲಿ ಇಲ್ಲ. ಇವರು ಬಾಯಲ್ಲಿ ಹೇಳ್ತಾರೆ, ಕಾರ್ಯದಲ್ಲಿ ಮಾಡುವಂಥವರು. ನಿಮಗೆ ಹೇಮಣ್ಣ ಶೆಟ್ರು ನಿಮ್ಮ ತಂಡದವರಿಗೆ ನಮ್ಮ ಅಭಿನಂದನೆ ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಒಳ್ಳೆಯ ಕಾರ್ಯಕ್ರಮ. ನಾನೇನು ಜಾಸ್ತಿ ಭಾಷಣ ಮಾಡಲಿಕ್ಕೆ ಹೋಗುವುದಿಲ್ಲ, ನಾನು ವಲಯದಲ್ಲಿ ಮಾತಾಡುವಂಥ ಥರನೇ ಮಾತಾಡಬೇಕಾಗ್ತದೆ. ಯಾಕಂತ ಹೇಳಿದ್ರೆ ಬೂತು ಅಧ್ಯಕ್ಷರು ಸರಿಯಾಗಿ ಕೆಲಸ ಮಾಡಿದರೆ, ಆ ಬೂತು ಗಟ್ಟಿಯಾದರೆ ಮಾತ್ರ ನಾವು ಚುನಾವಣೆಯಲ್ಲಿ ಜಯ ಸಾಧಿಸಲಿಕ್ಕೆ ಸಾಧ್ಯ. ಬೂತಿನಲ್ಲಿ ಯಾವ ರೀತಿ ಕೆಲಸ ಮಾಡಬೇಕು, ಬಹುಶಃ ಬೂತ್ ನಾವು ಎಲ್ಲ ಬೂತ್ ವಲಯಕ್ಕೆ ಹೋಗಿದ್ದೀವಿ, ಸಾಧಾರಣ ಎಲ್ಲ ಬೂತ್ ಅಧ್ಯಕ್ಷರ ಹತ್ರ ಮಾತಾಡ್ತೀವಿ. ನಮ್ಮ ಹತ್ರ ಮಾಹಿತಿ ಕೊರತೆಗಳು ತುಂಬ ಇದೆ ಅಂತ ಹೇಳುವಂಥದ್ದು. ಮಾಹಿತಿ ಪಕ್ಷದ ಬಗ್ಗೆ, ಪಕ್ಷದ ವಿಚಾರಗಳ ಬಗ್ಗೆ, ಪಕ್ಷ ಏನು ಕೊಟ್ಟಿದೆ ಅಂತ ಬಹುಶಃ ಎಲ್ಲ ನಾಯಕರು ಈಗ ನಿಮಗೆ ಹೇಳಿರ್ತಾರೆ. ನಾನು ಆ ಒಂದು ಭಾಗವನ್ನು ಬಿಟ್ಟು ನಾವು ಯಾವ ರೀತಿ ಕೆಲಸ ಮಾಡಬೇಕು ಅನ್ನೋ ದೃಷ್ಟಿಕೋನದಿಂದ 1-2 ಮಾತನ್ನು 5 ನಿಮಿಷದಲ್ಲಿ ನನ್ನ ಭಾಷಣವನ್ನು ಮುಗಿಸ್ತೇನೆ. ಯಾವ ರೀತಿ ಬೂತ್ ಅಧ್ಯಕ್ಷರ ಹತ್ರ ನಾವೆಲ್ಲ ಹೋಗುವಾಗ ಪ್ರಶ್ನೆಯನ್ನು ಕೇಳಿದ್ವಿ. ಉನಕ್ಕೆ 5 ಗ್ಯಾರಂಟಿಡ್ 7 ತಿಂಗಳು ಏತು ದುಡ್ಡು ಬರ್ತೇನೆ ಗ್ಯಾರಂಟಿಡ್ ಅಂತ. ನನಗೆ ಸರಿಯಾದ ಉತ್ತರ ಕೊಟ್ಟವರು 5%, ಸರಿಯಾದ ಉತ್ತರ ಕೊಟ್ಟವರು ನಮ್ಮ ಬೂತ್ ಅಧ್ಯಕ್ಷರುಗಳು 5%. ಕೆಲವರೆಲ್ಲ ಕಾಪಿ ಹಾಕಿ ಹೊಡೆದ ಉತ್ತರ ಕೊಟ್ಟವರು, ಅಂದರೆ ಅಲ್ಲಿ ಇನ್ನೊಂದು ಮೀಟಿಂಗ್ ಅಲ್ಲಿ ಕೇಳಿ, ಇನ್ನೊಂದು ಮೀಟಿಂಗ್ ಅಲ್ಲಿ ಕೇಳಿ ಎಲ್ಲ ಕಾಪಿ ಹೊಡೆದಿದ್ದಾರೆ. ನಾನೇನು ಮಾಸ್ಟರ್ ಅಲ್ಲ ನಿಮಗೆ ಪ್ರಶ್ನೆ ಕೇಳಲಿಕ್ಕೆ, ನನ್ನ ತಂದೆ ಮಾಸ್ಟ್ರು, ನಾನು ಮಾಸ್ಟರ್ ಅಲ್ಲ. ಆದ್ರೆ ಹೋದಲ್ಲಿ ನಮ್ಮ ಬೂತ್ ಅಧ್ಯಕ್ಷಗಳ ಮೆಚುರಿಟಿ ಎಷ್ಟಿದೆ. ನರೇಂದ್ರ ಮೋದಿ ಅವರು 2,000 ಕೊಟ್ಟಿದ್ದಾರೆ ಅಂತ ಹೇಳ್ತಾರೆ. ಕೇಂದ್ರ ಸರ್ಕಾರದಿಂದ 4 ತಿಂಗಳಿಗೆ 2,000 ರೂಪಾಯಿ ಬರ್ತದೆ. ಈ 4 ತಿಂಗಳಿಗೆ 2,000 ರೂಪಾಯಿ ಬರುವಂತದ್ದನ್ನು ಜನ ಏನ್ ಹೇಳ್ತಾರೆ ಅಂತ ಹೇಳಿದ್ರೆ, ಅದು ತುಂಬಾ ಜನರಿಗೆ ಗೊತ್ತಿದೆ. ಈಗ ಕೈ ಎತ್ತಿ ಅಂತ ಹೇಳಿದ್ರೆ ತುಂಬಾ ಜನ ಕೈ ಎತ್ತಾರೆ. ಆದ್ರೆ ನಾವು ಈ ಗ್ಯಾರಂಟಿಯ ಮೂಲಕ ಒಂದು ಮನೆಗೆ 7 ತಿಂಗಳಲ್ಲಿ ನಿಮ್ಮ ಹತ್ರ ಪ್ರಶ್ನೆ ಕೇಳುವುದಿಲ್ಲ. ಯಾಕಂದ್ರೆ ಇಲ್ಲಿ ತುಂಬಾ ಜನ ಆಲ್ರೆಡಿ ರಿಸಲ್ಟ್ ತಗೊಂಡವರು ಇದ್ದಾರೆ ಬೂತ್ ಅಧ್ಯಕ್ಷರುಗಳು. ಅದಕ್ಕೆ ನಿಮ್ಮ ಹತ್ರ ಪ್ರಶ್ನೆ ಈಗ ಕೇಳುವುದಿಲ್ಲ ನಾನು, ಅಂದ್ರೆ ಅವರಿಗೆ ಎಕ್ಸಾಮ್ ಆಗಿದೆ. ನಾವು 5 ಗ್ಯಾರಂಟಿಯಲ್ಲಿ 7 ತಿಂಗಳಲ್ಲಿ 30,000 ರೂಪಾಯಿ ನಮ್ಮ ಸರ್ಕಾರದಿಂದ ಬಂದಿದೆ. ಎಲ್ರಿಗೂ ಗೊತ್ತಿದೆ 30,000 ರೂಪಾಯಿ. ಕೇಂದ್ರದ ಬರುವುದೆಷ್ಟು? 2,000 ರೂಪಾಯಿ 4 ತಿಂಗಳಿಗೆ RTC ಇದ್ದವನಿಗೆ ಮಾತ್ರ. ಅದಕ್ಕೆ ಎಷ್ಟು ಫೋನ್ ಬರ್ತದೆ, ಎಷ್ಟು ಜನರಿಗೆ ಗೊತ್ತಿದೆ? ನಮ್ಮವರು ಅದನ್ನು ಹೇಳುವುದರಲ್ಲಿ ಹಿಂದೆ ಬಿದ್ದಿದ್ದಾರೆ ಅಂತ ನಾನು ಹೇಳುದು. ನಾವು ಮನೆ ಮನೆಗೆ ಹೋಗುವಾಗ 5 ಜನ ಹೋಗ್ಬೇಕು. ಈ ಸಲ ನಾವು ಬೂತಲ್ಲಿ ಒಂದು ಯೋಜನೆಯನ್ನು ಹಾಕೊಂಡಿದ್ದೀವಿ, ಒಂದು ರೂಲ್ ಮಾಡಿದ್ದೀವಿ. 5 ಜನ ಮಹಿಳೆಯರು ಹೋಗ್ಬೇಕು, 5 ಜನ ಪುರುಷರು ಹೋಗ್ಬೇಕು. ಆ ಮಹಿಳೆಯರು ಹೋಗಿ ಅಲ್ಲಿ ಮನೆಯಲ್ಲಿ ಹೇಳುವಂತಹ ಕೆಲಸವನ್ನು ಮಾಡಬೇಕು. ನಾವು 30,000 ರೂಪಾಯಿ ಕೊಟ್ಟಿದ್ದೀವಿ 7 ತಿಂಗಳಲ್ಲಿ. ಆಗ ಎಲ್ಲ ಪ್ರಮುಖರು ಹೇಳಿದರು, ನಿಮ್ಮ ಗ್ಯಾರಂಟಿಗಳು ಸುಳ್ಳು ಅಂತ ಹೇಳಿದ್ರು. 30,000 ರೂಪಾಯಿ ಹೇಗೆ ಬಂದಿದೆ ಅಂತ ಗೊತ್ತು. ಗೃಹಲಕ್ಷ್ಮಿಯಲ್ಲಿ 7,000 ಬಂದಿದೆ, ಅಕ್ಕಿಯಲ್ಲಿ ಗೃಹಲಕ್ಷ್ಮಿಯಲ್ಲಿ 14,000 ಬಂದಿದೆ, ಅಕ್ಕಿಯಲ್ಲಿ 7,000 ರೂಪಾಯಿ ಬಂದಿದೆ, ಕರೆಂಟ್ ಅಲ್ಲಿ 7,000 ಬಂದಿದೆ, 29,000 ರೂಪಾಯಿ ಆಯ್ತು. ಶಕ್ತಿ ಫ್ರೀ, ಯುವ ನಿಧಿ ಫ್ರೀ, ಅದನ್ನು ನಾವು ಲೆಕ್ಕಕ್ಕೆ ಎತ್ತುಕೊಂಡಿಲ್ಲ. ನಾವು ಹಿಂದೆ ಹೋಗುವಾಗ ಏನ್ ಮಾಡ್ತಾ ಇದ್ರು, ಮನೆಗೆ ಹೋಗುವಾಗ ಕೆಲವು ಮನೆಯವರು ಪಕ್ಷದಾಗ್ಲಿ ಬರ್ತಾರ, ಪೂರಾ ಸುಳ್ಳು ಬನಪಣೆ ಮಾತಾ ಪಕ್ಷದಾಗ್ಲ ಸುಳ್ಳು ಬನಪಣಾಗ್ಲಿ. ಪಕ್ಷದವರು ಮತ ಕೇಳಲಿಕ್ಕೆ ಬರುವಾಗ ಮನೆಯವರು ಬಸಳೆ ಕೊಯ್ಲಿಕ್ಕೆ ಹೋಗ್ತಾ ಇದ್ರು, ಮನೆಯವರು ಪೆತ್ತಾಗಿ ಪುಂಡಿ ಮಾಡ್ರೆ ಬೋನ್ ನಿಂತೇರಿ, ಇಲ್ಲದಾಗಲಿ ಬೈ ಮಾಡ್ರೆ ಬೋನ್ ನಿಂತೇರಿ. ಈಗ ಕಾಂಗ್ರೆಸ್ ಪಕ್ಷದವರು ಹೋಗುವಾಗ ಪರತ್ತು ಲಿಂಬೆ ಪುಳಿ ಅಲ್ಲ ಪುಂಟದು ಬನಿ ಸರ್ಬತ್ ಕೊರ್ಕೊಂಡು ಬರಪಡೆ ಮುಟ್ಟ ನಮ್ಮ ಎತ್ತಿ ಜನ 30,000 ರೂಪಾಯಿ ಕೊಡ್ತು ಜನ ಒಂಜಿ ಇಲ್ಲಾಗಿ 30,000 ರೂಪಾಯಿ ಕೊಡ್ತಾನೆ. ಇನಿ ಮುಟ್ಟ ಹೂವೇ ಸರಕಾರ ಇಜ್ಜಿ ದುಂಬು ನಮ್ಮ ವಿಧಾನಸಭಾ ಚುನಾವಣೆ ಬಣ್ಣಗೆ ಎಂಚಿನ ಬಂದಿರಿ ಮಾತೆರ್ಲ ಬಂದಿರಿ. ಅಕ್ಕ
ಈರ್ನ ಮಗಳು ಇಲ್ಲ ಬುರ್ದು ಪೋಲ್ಲ 7 ಗಂಟೆಗೆ ವಾಪಸ್ ಬರಲ್ಲ ಅಂಚೆ ಪೋವಲು ಈರ್ನ ಮಗೆ ಇಲ್ಲ ಬುರ್ದು ಪೋಣ ಇಂಚು ಬರ ಜೈಲ್ಡ್ ತುಯರ ಪೋಡಾವು ಬಂದರು ಎತ್ತೆ ಅಕ್ಕನ ಮಗೆ ಆ ಮಗಳು 6 ಗಂಟೆಗೆ ಬರಪನಾಲು 7 ಗಂಟೆ ಬರಪನಾಲು 6 ಗಂಟೆಗೆ ಇಲ್ಲ ಬರ್ಪಾಲು ಮಗೆ ಬಾರಿ ಕುಸಿಟ್ಟು ಬರ್ಪೆ ಬನ್ನಗ ಗೃಹಲಕ್ಷ್ಮಿ ಇಲ್ಲತ ಬತ್ತಲು ಗೃಹ ಜ್ಯೋತಿ ತಂದು ಬತ್ತಲು ಮುಖಂಚಿನ ಶಕ್ತಿ ಬತ್ತಲು ಅನ್ನ ಭಾಗ್ಯ ತಂದು ಬತ್ತಲು ಯುವ ನಿಧಿ ತಂದು ಬತ್ತಲು 30,000 ರೂಪಾಯಿ ಇಲ್ಲ ಬತ್ತಲು ಅಲ್ಲ ನಂಗೆ ಓಟು ದಯ ಕೊರ್ಪಿಜರಿ ಏನ್ ಕೇಳಿ ಓಟು ದಯ ಕೊರ್ಪಿಜರಿ ಆತ ಬರ್ತನಗ ಬಂಡೇರಿ ಆ ಗ್ಯಾರಂಟಿ ನಿಖಿಲ್ ಮಲ್ತಾರತ್ತ ಅನುದಾನ 1 ರೂಪಾಯಿ ಬತ್ತೀಜಿ ಅನುದಾನ ಬರಪುಣ್ಣೆ ಜೀವನ ಹೆಸರು ಮಾಡ್ತಾರೆ 1,770 ಕೋಟಿ ವಿಧಾನಸಭಾ ಕ್ಷೇತ್ರಕ್ಕೆ ಬರ್ತೇನೆ ಏರ್ಲ ಇತಿಹಾಸದ ಅಂಚಿನ ತೂವಂಜಂಚಿನ 1,776 ಕೋಟಿ 7 ತಿಂಗಳು ವಿಧಾನಸಭಾ ಕ್ಷೇತ್ರಕ್ಕೆ ಬರ್ತೇನೆ ಬಜಿ ಕುಡಿಯುವ ನೀರಿಗೆ 1,010 ಕೋಟಿ ರೂಪಾಯಿ ಬರ್ತೇನೆ ಪರಪುನ ನೀರಿಗೆ 1,010 ಕೋಟಿ ರೂಪಾಯಿ ಬರ್ತೇನೆ ಅಲ್ಪ ವೆಟರ್ನರಿ ಕಾಲೇಜಿಗೆ ನೂತನ ಅಲ್ಪ ಕೋಟಿ ರೂಪಾಯಿ ಬರ್ತೇನೆ ಪುತ್ತೂರು ಉಪ್ಪಿನಂಗಡಿ ರಸ್ತೆಗೆ 30 ಕೋಟಿ ರೂಪಾಯಿ ಬರ್ತೇನೆ ನಿಖಿಲ್ನ ಈ ಭಾಗಗಳ ಮೂಜರ್ದು 4 ಕೋಟಿ ರೂಪಾಯಿ ಬರಪಣಂಚಿನ ವ್ಯವಸ್ಥೆ ಅಂడి ವೈಕ್ಲಾಗ್ಲಿಕ್ಕೆ ಉತ್ತರ ಒಪ್ಪಾಸಿಜ್ಜಿ ದಾನೆ ಮಲ್ಪಣೆ ಅನುದಾನ ಬರ್ತಂದು ಗ್ಯಾರಂಟಿ ಬರ್ತಂದು ಬುಕ್ಕದಾದ ಮಲ್ಪಣೆ ಆಲೋಚನೆ ಮಾಡ್ತೇವೆ ಅಪ್ಪಗ ತುಂಬದ ಶಾಸಕರು ಬಂದ ಶುರು ಮಾಡ್ತೇವೆ ಅದರಲ್ಲಿ 1,010 ಕೋಟಿ ನಾವು ಇರುವಾಗಲೇ ಸೈನ್ ಮಾಡಿದ್ದು ಎಂಕಲ್ ಹಾಕ್ಲಿಕ್ಕೆಲ್ಲ ಪಣಿ ಇದ್ದೆ ಬುಕ್ಕು ಬಂದಂಡು ದುಂಬುದವೋ ಇತ್ತಿದವೋ ದುಂಬುದವೋ ಇತ್ತಿದವೋ ಅಂದು ಏನು ಬಂಡೆ ತುಳಿ ಒಂಜಿ ಪ್ರೊಪೋಸಲ್ ಪೋಪುಡುಂದ ಪ್ರೊಪೋಸಲ್ ಪೋಂದೇ ಎಪ್ಪುಡು అయిన ಅನುದಾನ ಕೊಂಡ್ರೆ ನಮ್ಮ ಸರ್ಕಾರ ಕ್ಯಾಬಿನೆಟ್ ಹೋಯ್ದೆ ನಮ್ಮ ಸರ್ಕಾರ ಅನುದಾನ ಬತ್ತ ನಾವು ನಮ್ಮ ಸರ್ಕಾರ ಐಕಿ ಮೊಬಿಲೈಸೇಷನ್ ಫಂಡ್ ರಿಲೀಸ್ ಮಾಡ್ತಾರೆ ಇನ್ನು ಕಾಮಗಾರಿ ಶುರು ಮಾಡ್ತಾರ ರಿಲೀಸ್ ಮಾಡ್ತಾರ ದುಡ್ಡು మన ಸರ್ಕಾರ ನಿಖಿಲಪ್ಪಗ ಮನಸ್ಸು ಒಂಜಿ ಪ್ರಶ್ನೆ ಇಪ್ಪು ಅಶೋಕ್ ರೈಕ್ಲ ಆರ ಪ್ರಶ್ನೆ ಮಲ್ಪಗ ದಾಯ ಮಣಿಪಂದ ಕುಲ್ಲಿ ಎರಂದು ನಮ್ಮ ಮಣಿಪಂದ ಕುಳ್ಳುಜೋ ಅಕ್ಲೆಗೆ ಒವ್ವೇ ಒಂಜಿ ಪ್ರಶ್ನೆಗೆ ಉತ್ತರ ಇದನ್ನೇ ಮುಟ್ಟ ಕೊಡ್ತುಜೋ ಕೊಡ್ತಿನ ಬಂಡ ಅಕ್ಲ ತಪ್ಪು ಪ್ರಶ್ನೆಗೆ ಉತ್ತರ ಕೊಡ್ತು ನಮ್ಮ ಚೀಪಾಪನೆ ಬರ್ಚಿ ನಮ್ಮ ಉತ್ತರ ಕೊರಪು ಆ 1,010 ಕೋಟಿದ ಕಾರ್ಯಕ್ರಮವನ್ನು ಇನ್ನು ಶಿಲಾನ್ಯಾಸ ಕಾರ್ಯಕ್ರಮ ಮಲ್ಪು ಐಕೆ ಬೋಡಾಯಿನ ಮಂತ್ರಿ ನಕ್ಲೇನ್ ನೆಪ್ಪು ಐಕೆ ಬೋಡಾಯಿನ ಅಧಿಕಾರ ನಕ್ಲೇನ್ ಲೆತ್ತು ನಿಕ್ಲೇನ್ ಪೂರ ಲೆತ್ತಿದ್ದು ಮಲ್ಲ ಕಾರ್ಯಕ್ರಮ ಮಲ್ತಿದ್ದು ಮುಗುಳಿಗೆ ಉತ್ತರ ಕೊರಪು ಅಂಚಿನ ಕೆಲಸ ದುಂಬದ ದಿನಟ್ಟು ಮಲ್ಪು ಮುಗುಳಿಗೆ ಉತ್ತರ ಕೊರಪು ಅಂಚಿನ ಕೆಲಸ ನಮ್ಮ ದುಂಬದ ದಿನಟ್ಟು ಮಲ್ಪು ದಾಳಜ್ಜಿ ಧರ್ಮದ ಬಗ್ಗೆ ಅಭಿವೃದ್ಧಿ ಕೆಲಸ ಅಂಡಿ ಗ್ಯಾರಂಟಿ ಬತ್ತಂಡಿ ಬುಕ್ಕದ ಇದಂಗೆ ಕೋಟ್ ಕೊರ್ಪಿಜರು ಅಕ್ಲೆ ಬಜಿ ಧರ್ಮದ ಬಗ್ಗೆ ವಿಚಾರಣ ಬನ್ಪಣೆ ಓಲಾನ್ಲ ಉಲ್ಲೇಖ ಮಲ್ಪನೆ ಧರ್ಮದ ಬಗ್ಗೆ ತುಕ ಜನಲ್ಲ ಪದ್ಮರಾಜ್ಯರ್ನ ಒಂಜಿ ಸೈಡ್ ಗುಂತಾಲೆ ಒಂಜಿ ವೇದಿಕೆ ಅಕ್ಲೇನ್ ಮಾತಾಡಲ್ಲ ಒಂಜಿ ಸೈಡ್ ಉಂತಾಲೆ ಬಿಜೆಪಿ ದಾಕಲ್ಲ ಏರು ಓಟು ಉಂಟು ಗೆಲ್ತಿದ್ದೇರು ಸೋತುದೇರು ಅಕ್ಲೇನ್ ಪೂರ ಒಂಜಿ ಕೊಟ್ಟು ಉಂತಾಲೆ ತುಕ ಧರ್ಮದ ಬಗ್ಗೆ ಎಂಕಲ 2 ಜನ ಕಾರ್ಯಕ್ರಮ ಮಲ್ತನಾಥ ಎಂಕಲ ಧರ್ಮದ ಕೊಡುಗೆಯ ಬಗ್ಗೆ ಅಕಲ್ನ ಕೊಡುಗೆ ತುಂಡು ಕೆಲ್ನೆ ಎಂಕಲ ಏತು ದೇವಸ್ಥಾನದ ಜೀರ್ಣೋದ್ಧಾರ ಮಲ್ತು ಏತು ಬ್ರಹ್ಮ ಕಲಶ ಮಲ್ತು ಎಂಕಲ ಏತು ಕಿಸರ್ದು ದುಡ್ಡು ಬಾರ್ದು ಮಲ್ತು ತುಕ ಆಕಲೈ ಕೊಂಚ ಚಾಲೆಂಜ್ ಕೊರಡು ಮುಕುಲ್ನ ಧರ್ಮದಾದ ಡೂಪ್ಲಿಕೇಟ್ ಧರ್ಮ ಒಂಜಿ ವೇದೆಗೆ ಬತ್ತೆ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತೇರಿ 2 ಭಾಷಣ ಕೊರಿಯರಿ ಜಾತಿದ ಮತ್ತೆ ಒಂಜಿ ಭಾಷಣ ಕೊರದು ಪೋಯರಿ ಗಟ್ಟಿ ಒಣಸಿಲ ಮಲ್ತೇರಿ ಶಾಲಿಲ ಹೊಡಿಯರಿ ಬೊಂಡಲ ಹೊಡಿಯರಿ ಒಂಜಿ ಪಟ 1 ರೂಪಾಯಿದ ರಸೀದಿ ಜಡಿಗೆ ರಸೀದಿ ಇಜ್ಜಿ ಇಂದೇ ಧರ್ಮ ಬೋಡಂಜಿ ದೇವಸ್ಥಾನ ಲಂಚಾನ್ ಒಂದು ಮಾತಾಡಿಟ್ಲ ಬ್ರಹ್ಮ ದೇವಸ್ಥಾನಗೆ ಏನು ಬಂಡೆ ಅಕ್ಕ ತುಲೆ 4 ಲಕ್ಷ ರೂಪಾಯಿದ ರಿಸೀಟ್ ಮಲ್ಪೋಡು ನಿಗ್ಲು ಬಯ್ಯಾನಗ ಈ ಜನ ಅಪ್ಪಜಿ ರಿಸೀಟ್ ಮಲ್ಪೋಡು ಅಪ್ಪ ಕೊಂಚ ಅಕ್ಕ ದುಮ್ನಾನಿ ಏನು 1 ಲಕ್ಷ ರೂಪಾಯಿ ಕೊಡ್ತೆ ಈಗೆಲ್ಲ ಈಶ್ವರ ಬಂಜಿಗುಡ್ಡೆ ಈಶ್ವರ ಭಟ್ರು 30,000 ರೂಪಾಯಿ ಕೊಡ್ತೇರಿ ಮನತನ ಅಕ್ಕ ಮತ್ತೆ ಎಣ್ಣ ಬಂಡೇರು ತುಲೆ ಇಂಕಲ್ ಅಲ್ಪ 3 ಲಕ್ಷ ರೂಪಾಯಿ ಆತು ಜಾಸ್ತಿ ಕೊಡ್ನ ಇನ್ನು ಕೊಡೆ ಪನ್ನ ಕೂಡ ಇನ್ನೊಂಜಿ ರಿಸೀಟ್ ಮಲ್ಪಲೆ ಅಂಡೆ ಏನು ಬಂಡೆ ತುಲೆ ಅಲ್ಪ ಬಗ ಪನ್ಪರತ್ತ ಬೊಂಡ ಗಿಂಡ ಪರ ಧರ್ಮ ಒಬ್ಬರತ್ತ ಮಲ್ಪುಳೆ ಆಗ್ಲಿ ಒಂಜಿ ರಿಸೀಟ್ ಪದ್ಧತಿ ಇದು ಮಲ್ಪುಳೆ ಬಜಿ ಧರ್ಮದ ಬಗ್ಗೆ ಪಾತ್ರವ್ರನ್ನ ಧರ್ಮಗೂ ದಡ್ಡು ಒಂಜಿ ಧರ್ಮವು ತಿಂದು ಒಪ್ಪೆ ಅನ್ಪೇತ ಒಂದು ರಡ್ಡ ಉಂಡು ಅಕಲ್ಡ ಅಂಚ ಅಕಲ್ ಮಲ್ಪುಣ ಈತಿ ನಮ್ಮ ಪನ್ಪುನ ಅಲ್ಪ ಪಿರಾಬೂಡ್ದು ನಮ್ಮ ಯೋಜನೆಯಲ್ಲಿ ಎಂಚಿನ ಉಂಡು ಇನ್ನು ಪನ್ಪುನ ಅಲ್ಪ ಪಿರಾಬೂಡ್ದು ನಿಗ್ಲೇ ಪೂರ ಗೊತ್ತುಂಡು ದುಂಬು ನಿಗ್ಲು ಸೊಸೈಟಿ ಪೋನಗ ದಾದಪುರ ತಿಕ್ಕೋಯ್ತು ಬಲ್ಲೆ ಸೊಸೈಟಿ ಗೋಧಿ ತಿಕ್ಕೇದನಿ ಸೊಸೈಟಿ ಚಿಮಿಲ್ದೆನ್ನೆ ತಿಕ್ಕೋದು ಚಿಮಿಲ್ದೆನ್ನೆ ಬೋಡ್ಸಿ ಬಲ್ಕ ಸಕ್ಕರ ತಿಕ್ಕೊಂಡಿಜ್ಜನ ಈ ಅಡಿಗೆದ ಆಯಿಲ್ ತಿಕ್ಕೊಂಡಿಜ್ಜನ ಎಣ್ಣೆ ತಿಕ್ಕೊಂಡಿಜ್ಜನ ಈತ ಓಡೆ ಮಾಯಾದ ಬೋತುನ ಒಂಜಿ ಸೊಸೈಟಿ ಓಳದ ಆಲಜ್ಜಿ ಮಾತೆಗ್ಲ ಉಪ್ಪುಗೆ ಏತ್ ರೇಟ್ ಹೆಚ್ಚಾತನ ಓಳ ಏರ್ಲ ಪನಪುಣಕ್ಲಿಜಿ ನಮ್ಮ ಪನಪುನೇಟಿ ಪೀರ ಬಿಡುದು ಒಂದು ನಮ್ಮ ಪನಪುಣ ಇಲ್ಲಗದನ್ನು ಬೋದು ಪನಪುಣ ಅಂಚಿನ ಕೆಲಸ ಮಲ್ಪಲೆ ನಿನ್ನ ಪನಪುಣ ಅಂಚಿನ ಕೆಲಸ ಮಲ್ತನ ಖಂಡಿತ ನಮ್ಮ ಕೆಲಸ ಆಪುಂಡು ಮಾತೆರ್ಲ ಓಲು ಪೊಂಡು ನೈಪುಣೆ ಮೋದಿ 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 ಎಂಚಿ ನಾವು ಆ ದಾದ ವಲ್ತೇರು ಏನು ಪನ್ಪುಣ ನಿಖಿಲನ್ನು ಪಲ್ಲೆ ದಾದ ವಲ್ತೇರು ಒರಿ ಪುರಾಡಿ ಒರಿ ಬಣ್ಣೊಂದುಲ್ಲೇರು ಅವ್ರಿ ಮಲ್ಲ ಮಾರಿ ಮಲ್ಲ ಪೇಪರ್ದ ಅವ್ರಿ ಎಡಿಟರ್ ಒಂಜಿ ಪೇಪರ್ ಕೊಡ್ತೇರು ಈ ದೇಶಡು ಬಿಜೆಪಿ ದಕ್ಕಲು ಪ್ರಶ್ನೆ ಕೇಳಲಿಕ್ಕೆ
ಅಜಿಪ್ಪ ಓಡಿಸೋಡು ಕಾಂಗ್ರೆಸ್ ದಾಖಲೆ ಈ ದೇಶೋಡು ದಾದ ಮಲ್ತೇರಿ ಅಂತ ಒಂದು ಪ್ರಶ್ನೆ ಸುಮಾರು ನಿಖಿಲ ಓದಿಪ್ಪಾರ ನಿಖಿಲಾಗ್ಲಿಗೆ ಉತ್ತರ ನಿಖಿಲ ತಿಕ್ಕಂದೆ ಫೈಲ್ ಆದಿಪ್ಪಾರ ನಿಖಿಲಿಗೆ ಗೊತ್ತಿಜ್ಜಿ ಕೆಲವದಾಗ್ಲಿ ಪಾಸ್ ಆದಿಪ್ಪೇರಿ ಕೆಲವು ಫೈಲ್ ಆದಿಪ್ಪೆ ಉದಾಹರಣೆ ಗೊತ್ತಿಜ್ಜಿ ಆಗ್ಲಿ ಪೇಪರ್ ಓದನೆ 60 ವರ್ಷದಿಂದ ಕಾಂಗ್ರೆಸ್ನವರು ಈ ದೇಶವನ್ನು ಆಳಿದ್ರು ಏನು ಮಾಡಿದ್ರು ಏನು ಮಾಡಿಲ್ಲ ಉತ್ತರ ಇಲ್ಲಲ್ಲ ಅಲ್ಲಿ ಐಕೊಂಜ್ ಮಲ್ಲ ಎಡಿಟರ್ ಒಂಜಿ ಬರುತ್ತೆ 60 ವರ್ಷದ ಕಾಂಗ್ರೆಸ್ನವರು ಸೂಜಿಯಿಂದ ವಿಮಾನದವರೆಗೆ ಮ್ಯಾನುಫ್ಯಾಕ್ಚರ್ ಮಾಡಿದ್ರು ಸೂಜಿ ಹಿಡಿದು ವಿಮಾನ ಮುಟ್ಟ ಮಲ್ತನೆಯರು ಅಜಿಪ್ಪ ಓಡಿಸೋಡು ಕಾಂಗ್ರೆಸ್ ದಾಗಲಿ ಆನ 10 ವರ್ಷೋಡು ಆ ಸೂಜಿ ಹಿಡಿದು ವಿಮಾನ ನಿಲ್ದಾಣ ಮುಟ್ಟ ಮಾರನಾಗಲಿ ಒಂದೇ ಬಿಜೆಪಿ ದಾಗಲಿ ಪೂರಾ ಮಾರುತ್ತಿದ್ದೆ ನಾನು ಓಲಜ್ಜಿ ವಿಜಯ ಬ್ಯಾಂಕ್ ಉಂಡ ನಿಕ್ಲೆಗೆ ಭಾಷೆ ಬರಪಿಜಿ ಆ ಬ್ಯಾಂಕ್ ದಾಗ್ಲೆಲ್ಲ ಭಾಷೆ ಬರಪಿ ನಮ್ಮ ಭಾಷೆ ಅಕ್ಲೆ ಬರಪಿಜಿ ಅಕ್ಲ ಭಾಷೆ ನಿಕ್ಲೆ ದುಂಬನಿಗ್ಲೆ ಎಂಚ ತುಳುಟು ಮಾತಾಡಿದಾರೆ ವಿಜಯ ಬ್ಯಾಂಕಿಗೆ ಬೋಂಡ ಕೆನರಾ ಬ್ಯಾಂಕಿಗೆ ಬೋಂಡ ವಾಲಜ್ಜಿ ಬೋರ್ಡ್ ಕೂಡ ಮಾಯ ಆದ ಬೋಂಡು ಅಂಚ ಅಂಬೇರ್ ಬರ್ಪನೆ ವಿಜಯ ಬ್ಯಾಂಕ್ ಬರೋಡ ಬ್ಯಾಂಕ್ ಮದುವೆ ಆತನಿಗೆ ಏರು ನಾನು ಉರಿತೇನೆ ಎಂಚಿ ನಾವು ಮುರಾನಿಯರ ಬಂದೊಂದಂತೇರು ಪೂರ ಮಾಡಿದ ನನ್ನ ಕೋರ್ಟುಲ ಮುಕ್ಕೊಂಜಿ ಎಂಚಿ ನಾವು ಕರೆಂಟ್ ಎಂಚಿನ ಒಂಜಿ ರಡ್ಡು ಬಾಕಿ ಆತನ ಪೊಲೀಸ್ ಸ್ಟೇಷನ್ ಕೋರ್ಟು ಪೊಲೀಸ್ ಸ್ಟೇಷನ್ ಮಿಲಿಟರಿ ಮೂಜಿ ಬಾಕಿ ಮಾರಿಯರುಂಡು ಬಾಕಿ ಪೂರ ಮಾಡ್ದ ಆತನದು ಅನ್ಪೇರು ಏನು ಪಣಪುಣ ಐತಿ ಪಣಪುಣ ಅಂಜನ ಕೆಲಸ ಮೋದಿ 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 ಒರಿಯರ್ದುವರಿ ಬಿಗಿಯೇ ಐತೇರ್ಲ ಸುಮಾರತ್ತು ತುಲೆ ಏನು ಒಂಜಿ ಬನ್ಪೆ ದುಂಬು ನಮ್ಮ ಅಟಲ್ ಬಿಹಾರಿ ವಾಜಪೇಯಿ ಇಜ್ಜಲ್ಲ ಇದ್ದಾರ ಗೊತ್ತು ನಿಗ್ಲಿ ಭಾರತದ ಪ್ರಧಾನಿ ಅಟಲ್ ಬಿಹಾರಿ ವಾಜಪೇಯಿ ಇಜ್ಜಲ್ಲ ಇತ್ತಿನ ಪಲ್ಲೆ ಮಾರಿ ದಾದೆ ನರಮನೆ ಎತ್ತ ಬೋಲುಂತುನಿ ಅಂಚೆ ಪಲ್ಲೆ ಈಗ ದಾದ ಕಾಂಗ್ರೆಸ್ ಕಾರ್ಯಕರ್ತ ಒಂದೇ ಆಪೂಜಿ ನಿಗಲ್ ಬಾಯಿ ಬಿಡು ಪೂಜಾರು ನಾಚಿಗೆ ಅತ್ತಿ ಬಂಗಾಪುಣ್ಣು ಎಂಚಿನ ಹಿಂಗ ಅರ್ಥ ಎಲ್ಲ ನರಮನೆ ಭೂತ ಅಂತದ ಮುಲ್ಪ ಅಂತ ಮಾರ್ರೆ ಬಾಯಿ ಬಿಡು ಪೂಜಾರ ಅತ್ತಿ ಮುಗ್ಲು ನರಮನೆ ಎನ್ನ ಅಡ್ಡು ಭೂತದೊಳಗ ಬಕಾಸುರ ಲೆಕ್ಕ ತೋಜಿವೆ ನನಗಿಲಿ ಇಜ್ಜಾತ ಅಟಲ್ ಬಿಹಾರಿ ವಾಜಪೇಯಿ ಇತ್ತಾರ ಇಜ್ಜ ಇತ್ತ ಅಂಚೆ ಬಿಡ್ಲಿ ನಿಕ್ಲಿಗೆ ಅವೇ ಸ್ಟಾರ್ಟಿಂಗ್ ಪ್ರಾಬ್ಲಮ್ ಮಲ್ಪ ಪೊಂದರೆ ಅಟಲ್ ಬಿಹಾರಿ ವಾಜಪೇಯಿ ಭಾರಿ ಮಲ್ಲ ಲೀಡರ್ ಮಾತೆರ್ಲ ಪಣ್ಣಂತೆ ಏನ್ ಅಟಲ್ ಬಿಹಾರಿ ವಾಜಪೇಯಿನ ಬಗ್ಗೆ ಪಾತೆರ್ನಾಥ್ ಈ ಪುತ್ತೂರ್ದ ಶಾಸಕ ಆತಜಿ ಏನ್ ಪನ್ನೆ ಉದಾಹರಣೆ ಪನ್ನೆ ಅರೆ ಇಡ್ಡೇನಾರ ಅಂಚತ್ ಅಟಲ್ ಬಿಹಾರಿ ವಾಜಪೇಯಿ ಭಾರಿ ಅಡ್ಡೆ ಪ್ರೈಮ್ ಮಿನಿಸ್ಟರ್ ಬಂದಿರು ಅಟಲ್ ಬಿಹಾರಿ ವಾಜಪೇಯಿ ಪೋಯ್ರು ಏರು ಮನಮೋಹನ್ ಸಿಂಗ್ ಬತ್ತೇರು ಮನಮೋಹನ್ ಸಿಂಗ್ ಬತ್ತದ ಬಾಲ್ತನೆ ಪೊರ್ಲದೈತಿ ಏನೈತೆ ಸ್ವಲ್ಪ ರಿಯಲ್ ಎಸ್ಟೇಟ್ ಉದ್ಯಮಿ ಅವಡು ನನ್ನ ಈತ ಜನತೆ ಮೋನೇರು ಕೂಡ ತೆಲಿಕೆ ಮಾಡೋಣ ಮನಮೋಹನ್ ಸಿಂಗ್ ರಿಯಲ್ ಎಸ್ಟೇಟ್ ಪೊರ್ಲು ದುಡ್ಡು ಕೊರಿಯರು ಒಂಜಿ ಈತೆಲ್ಲಿಂದ ಬೆರತುಲೆ ಮೋಣಂಚಾರಲ್ಲ ಮಾಡಿದೆ ಕುಡ್ಲಾಡು ಏತ ಆಸ್ತಿ ವಾಲ್ತಾರೆ ಕೇಳಲಿ ಬೇಡ ಕೇಳಿ ಬೇರೆ ಗೊತ್ತಾಪಜಿ ಸೈಟ್ ಹುಳ್ಳಿದಾರತ್ತ ಏತ್ ಬಾರ ಆತನು ಏತ್ ಕುಡ್ಲಾಡು ಬಿಲ್ಡಿಂಗ್ ವಾಲ್ತೇರಿ ಪೂರ ಮನಮೋಹನ್ ಸಿಂಗಿನ ಕಾಲಾಟ ವಾಲ್ತೀನಿ ಈತ ಜಾಗ ಬತ್ತಾರನ ಈಗ ಮೂಜಿ ಬಾಲ ದುಡ್ಡು ಪೋತ ಇಡೀ ದೇಶದ ಇಕಾನಮಿನ ಮಲ್ತನಾರು ಮನಮೋಹನ್ ಸಿಂಗ್ ಎಂದೆನ್ ದಾಯ ಉಲ್ಲೇಖ ಮಲ್ತೆ ಪಂಡ ಒರಿಯರ್ದೋರಿ ಉಸಾರು ನನ್ನ ಮೋದಿ ಅನ್ನತ್ತಿ ಮೋದಿ ಹಿಡಿದು ಬುಕ್ ಹೆಂಗ 10 ತಿಂಗಳು ಮಲ್ಪಲೆಗೆ ನಿಕ್ಲಿ ಪ್ರೈಮ್ ಮಿನಿಸ್ಟರ್ ತೀರ್ನ 10 ತಿಂಗಳು ಮಲ್ತುದುಲಿ ಎಂಚ ಮಲ್ಪುದುಲಿ ಫಸ್ಟ್ ಕ್ಲಾಸ್ ನಿಖಿಲ್ನ ಮೆಡಿಕಲ್ ಕಾಲೇಜ್ ಬರೋ ನಿಮಿಷ ಪಟ ಹೇಮಂತಣ್ಣ ಎತ್ ರೋಡ್ ಪಲ್ಲ ಇತ್ತಿದೆ ರೋಡ್ ಎತ್ತು ಮಾಡು ಫ್ಲೈಓವರ್ ಪುತ್ತೂರದ್ದು ಸೀದಾ ಹೇಮಂತಣ್ಣ ಇಲ್ಲ ಲ್ಯಾಂಡ್ ಮಲ್ಪೆ ಹೆಂಗಲ್ಲ ಬಲ್ಲೆಯರಿಗೆ ಹೆಂಚಿನ ಓಡಿ ಬಲ್ಲಿ 10 ತಿಂಗಳು ನಿಕ್ಲಿ ಪ್ರೈಮ್ ಮಿನಿಸ್ಟರ್ ಮಲ್ತೆ ತುಲಿ ಓಲೋಳಿ ಮಲ್ಪರ ಎಂಚಿನ ಮಲ್ಪ ಪನ್ನೇನು ದಿನ ದಾಯ ಉಲ್ಲೇಖ ಮಲ್ತೆ ಪಂಡ ಒರಿಯರ್ದವರಿ ಹುಷಾರು ಅಂಚ ತುಲೆ ಬುಕ್ಕೊಂಜಿ ಉದಾಹರಣೆ ಮಲ್ಪೆ ದುಂಬು ಸುನಿಲ್ ಗವಾಸ್ಕರ್ ಒಂಜಿ ಕ್ರಿಕೆಟ್ ಗೊಬ್ಬಣ ಐತೆ ಅಪ್ಪ ಎಂಗ್ಲ ಎಲ್ಲಿ ಎತ್ತು ಎಂಗ್ಲ ಒಂಜಿ ಒಟ್ಟ ರೇಡಿಯೋ ಇಪ್ಪಣೆ ಇಲ್ಲ ಇಲ್ಲಿಯ ಆ ಒಟ್ಟ ರೇಡಿಯೋ ಬಂತು ಎಂಗ್ಲ ಕಮೆಂಟ್ರಿ ಕೇರ್ನಾಗ ಎಂಗ್ಲ ಕಾರು ಮೀನಿ ಬೀಜದ ಮರ ಕಿಂಚ ತೀರ್ತು ಕಮೆಂಟ್ರಿ ಕೇರ್ನೆ ಈ ಕಾರ್ನ ತೀರ್ತು ಕೂಡ ಪಾಟ್ರೇಜಿ ಇದಾಯ ಒಳ ಔಟ್ ಆಗಿ ಒಳ್ಳಿದೆ ನಿಂಚನೇದು ಕಾರು ಪುನರ ಶುರುವಾಪುಡು ಮಧ್ಯಾಹ್ನ ಗಮ್ಮೆ ರಂಜಂಜನ ಗೊಬ್ಬದೆ ಸುನಿಲ್ ಗವಾಸ್ಕರ್ ನಮ್ಮ ಕಾರು ಪುರ ಬೇಣೆ ಅರೌಂಡ್ ಬುಕ್ಕ ಮೇಲೆ ಲಂಚ ತಿರ್ತಿದ್ದಿ ಪುಣೆ ಔಟಾನಗ ಭಾರಿ ಮಲ್ಲ ರೆಕಾರ್ಡ್ ಸುನಿಲ್ ಗವಾಸ್ಕರ್ ಪೋಯ್ ಜನ ಆತರ ಸಚಿನ್ ತೆಂಡೂಲ್ಕರ್ ಬತ್ತಿ ಈ ಸುನಿಲ್ ಗವಾಸ್ಕರ್ನ ಸುದ್ದಿ ಅಜ್ಜಿ ಸಚಿನ್ ತೆಂಡೂಲ್ಕರ್ನ ರೆಕಾರ್ಡ್ ಸಚಿನ್ ತೆಂಡೂಲ್ಕರ್ ರೆಕಾರ್ಡ್ ಮಾಡ್ತದೆ ಆಯ್ತು ಕೂಡ್ಲೆ 5 ಜನ ಗೇಮ್ ಇಜ್ಜಿ ನಾಡು ಸಚಿನ್ ತೆಂಡೂಲ್ಕರ್ ಪೋಯ್ ಧೋನಿ ಬತ್ತೆ ಒಂಜಿ 4 ಸಿಕ್ಸ್ ಹಾಕ್ ನಮ್ಗೆ ಕುಟ್ಟೇದೇ ಬಿಟ್ಟಿದ್ದಿ ಭಯಂಕರ ಸಿಕ್ಸ್ ಸಚಿನ್ ತೆಂಡೂಲ್ಕರ್ನ ಗೋಣಿ ಇಡೀ ಬೋನಾಗ ನಲಿಪುಣ ಜನಕ್ಕಳು ಇಡೀ ಟೀ ಶರ್ಟ್ ಅವಳು ಮೂಲು ಪೂರ ಧೋನಿ ಪೋಯ್ ವಿರಾಟ್ ಕೊಹ್ಲಿ ಬತ್ತೆ ಇತ್ತ ಪಿರಾವು ಎದುರು ಮೂಲು ಪೂರ ಸಿಕ್ಕರ್ ವಿರಾಟ್ ಕೊಹ್ಲಿ ಅಂಚನೆ ಜನ ಇತ್ತ ಮೋದಿ ಬನ್ಪರತ್ತ ಎಲ್ಲ ನಿಖಿಲ್ ನಾನು 10 ತಿಂಗಳು ಮಲ್ತಾರನ ಎಲ್ಲ ಅಶೋಕ್ ರೋಯ್ ಪೂರ ಕೊಡಿ ಇಲ್ಲ ಮಾಡ್ಬಾರು ಒರಿಯಾರ್ದು ಹುಷಾರು ನೇನು ಬನ್ನಿ
ಇತ್ತೆ ತುಲೆ ಅಭ್ಯಾಸ ಒಂಜಿ ಮುಂಜಿ ಅಭ್ಯಾಸ ಉಂಡು ಒಂಜಿ ಅಭ್ಯಾಸ ಬನ್ಪೇರು ಒಂಜಿ ಚಟ ಅಂದ್ ಬನ್ಪೇರು ಈ ಚಟಲ ಅಭ್ಯಾಸ ಬುಡುಪವನ ಮಾರಿ ಮಲ್ಲೆ ಬಂಗ ನಮ್ಮ ಇತ್ತೆ 30,000 ರೂಪಾಯಿ ಕೊಡ್ದು ಮಾತ ಪೊಂಜನಕ್ಲೆ ಪೂರ ಭಾರಿ ಖುಷಿ ಆತನು 30,000 ರೂಪಾಯಿ ಮೊನ್ನೆ ಪೊಂಜ ಓದಿಕ್ಕೆ ಇತ್ತೇನೆ ಎಂಕೆ ಅಂಗಡಿ ಬತ್ತೇರಿಗೆ ಎಂಕ ಒಂಜಿ ಬ್ಯಾಂಕಲ್ಲ ಫ್ರೆಂಡಿನ ಆರು ಅಂಗಡಿ ಬಂದಾಗ ಬಂಡೇರಿಗೆ ದಾನಕ್ಕೆ ಆಯ್ತು ಎಂಚುಂಡು ಕಾಂಗ್ರೆಸ್ ಪೂರ ಎಂಚುಂಡು ಐಕಾರು ಪೊಂಜರಿಗೆ ದನ್ನ ಏನು ಇನಿ ಮುಟ್ಟ ಪೊಂಜೋ ಬಜ್ಜಿ ಪಾಪದ ಪೊಂಜು ಏನು ಇನಿ ಮುಟ್ಟ ಕಾಂಗ್ರೆಸ್ಗೆ ಓಟು ಬಾರ್ದಿಸಿ ಏನು ಇನಿ ಮುಟ್ಟ ಬಿಜೆಪಿಗೆ ಓಟು ಬಾಡ್ನೆ ಅಂಡ ನನ್ನ ಏನೇ ಕಾಂಗ್ರೆಸ್ಗೆ ಓಟು ಬಾಡುವೆ ದಾ ಹೇಗೆಂಡರಿಗೆ ತುಲೆ ಎನ್ನ ಕೆಕ್ಕಲ್ಡು ಒಂಜಿ ಚೈನ್ ಉಂಡು ಅದಕ್ಕೆ 24,000 ರೂಪಾಯಿ ನಿಖಿಲ್ನ ಗ್ಯಾರಂಟಿ ಸ್ಕೀಮ್ ಉಡ್ದು ಏನು ಬತ್ತನ ದುಡ್ಡು ಹಿಡ್ದು ಕೊಡ್ತೆ ಐದಾದ್ರೆ ನನ್ನ ಮಾತ್ರ ಏನು ಕಾಂಗ್ರೆಸ್ಗೆ ಓಟು ಬಾಡ್ನೆ ಈ ಚಟಲ ಅಭ್ಯಾಸಲ ರಡ್ಡೆಗೆ ಒಂದೊಂದೇ ಕೈತಲ ಇತ್ತು ನಾವು ಕೆಲದಾಗ್ಲು ಪುಗಿಯರೆ ಬಚ್ಚಿರೆ ಬಜ್ಜೆ ಈ ಪುಗಿಯರೆ ಬರು ತಿನ್ಪೇರು ತಿನ್ನೋದಿಪ್ಪೇರು ಐಟಮ್ ಅಲ್ಲ ಅದು ತೊಂದರೆ ಇಜ್ಜಿ ತಿನ್ಪೇರು ಅಂದ್ರೆ ಡಾಕ್ಟರ್ ಲಾಸ್ಟ್ ಬಂದ್ಪೇರು ತುಲಾ ದೆನ್ನೊಟ್ಟಿಗೆ ಬಚ್ಚಿರೆ ಪುಳ್ದೊಟ್ಟಿಗೆ ಪುಗೆರೆ ತಿನ್ರೆ ಬಲ್ಲಿ ಪುಗೆರೆ ತಿಂದರೆ ಇಪ್ಪಪ್ಪ ಮಗ ಅನ್ಪೇರು ಡಾಕ್ಟ್ರ್ ಬಣ್ಣ ಅಜಿ ಪೋಡ್ಸ ಮಟ್ಟ ತಿಂದು ಆಯ್ನೆಡ್ದುಕ್ಕ ಆಯ್ಬೇಕ ಲಾಸ್ಟ್ಗೆ ಹೆಜ್ಜಿನ ಬಚ್ಚಿರೆ ಪೂಲ್ ಪುಗೆರೆನೆ ಬಿಡ್ದು ಬಚ್ಚಿರೆ ಪೂಲ್ ತಿಂದ್ರೆ ಶುರು ಅನ್ಪಿ ಕೆಲದಾಗ್ಲಿ ಗುಡ್ಕ ತಿನ್ಪುಣಾಕ್ಲು ಉಳ್ಳೆ ಈ ಗುಡ್ಕ ತಿನ್ಪುಣಾಕ್ಲೆ ಡಾಕ್ಟರ್ ಬಂದ್ಪೇರು ತುಲಾ ಅನ್ನ ಕೊಯ್ದೆಪ್ಪ ಅವನು ಈ ಕೆಪ್ಪಟೇನೆ ಈ ಜನ ಬುಡ್ಪನ ಬುಡ್ಲ ಅಂದ್ ಆಯ್ಬೇಕ ಚೂಯಿಂಗಮ್ ತಿಂದ್ರೆ ಶುರು ಅಲ್ಪಿ ಅಡೇಗೆ ಬುಡಿದು ಒಂಜಿ ಕೊಟ್ಟು ಬುಡಿದಿನ ಎರಡೆ ಜೋಕುಲ್ನ ಎರಡೆ ಡಾಕ್ಟರ್ನ ಎರಡೆಗೆ ಚೂಯಿಂಗಮ್ ತಿಂದ್ರೆ ಶುರು ಅಲ್ಪಿ ಕೆಲವುದಾಗ್ಲು ಒಂಜಿ ಕ್ವಾರ್ಟರ್ ಪಾಡ್ ನಗಲಿಪ್ಪೇರು ಬಯ್ಯಾಗ ಒಂಜಿ ಕ್ವಾರ್ಟರ್ ಬಂದ ಪಾಡ್ ನಗಲಿಪ್ಪೇರು ಕೆಲವು ಮಲ್ಲಲ್ಲಿ ಹಾಕಬೇರಿ ಪಂಡ್ರೆ ಪಿಚ್ಚಿ ಎಡ್ಡೆ ರೆಕಾರ್ಡ್ ಇತ್ತು ನಗಲು ಈ ಕ್ವಾರ್ಟರ್ ಪಾಡ್ನಾಗ ಡಾಕ್ಟರ್ ನಿರ್ಣಯ ಅಲ್ಪಿ 90 ಪಾಡ್ವಿ ಕೊಂತ ಕಮ್ಮಿ ಮಾಡಿ 30 ಪಾಡ್ವಿ ತೊಂದರೆ ಜಿ 30 ಪೂರ ಪಂಡ ಜೀರ್ಣ ಗೆಡ್ಡೆ ಅಂತ ಅದು ಏನು ಪಂಡ ಎಲ್ಲ ಪಾಡ್ರೆ ಶುರು ಮಾಡಿ ಪೊಡ್ಚಿ ಜೀರ್ಣಾಥ ಜೀವನ ದಯವಂತ ಎರಲ್ಲ ಪಾಡ್ರು ಹೊಡ್ಚೇನು ಪನ್ನೆ ಎರಲ್ಲ ಪಾಡೋ ನಿತ್ಯ ಅಂದ 30 ಪಂಡ ತೊಂದರೆ ಜೀನು ಬಣ್ಣತೆ ಪಾಡ್ರೆ ಬಣ್ಣತ್ತೋ ಇಟ್ಟು ಬೆತೆ ಜಾತಿ ಹಾಕಲು ಉಳ್ಳೇರು ನಾನು ಇಲ್ಲ ಅಲ್ಬೋದು ಏನೋ ನೆರಡ ತಿನ್ನು ಪೋಡ್ಚಿ ಮಾರ್ರೆ 30 ಪಾಡ್ರೆ ಬಂತೀರ ಅಶೋಕ್ ರೈಗಳು ಅಂದ್ರೆ ಚಟಲ ಬುಕ್ಕ ಅಭ್ಯಾಸ ಅಲ್ಲ ಅಂದ ದೆನ್ನು ಕೂಡ ಬುಡ್ರಿಯರೆ ಖಂಡಿತ ಸಾಧ್ಯ ಆಪಜಿ ಬಂದ ಒಂತೊಂದು ಕಡಿಮೆ ಮಲ್ಪೊಳ್ಳುತ್ತದೆ ಬುಡ್ರೆ ಸಾಧ್ಯ ಆಪಜಿ ಓರ ನಮಕ್ ದುಲಾಂಚನೆ ದುಂಬು ನಮ್ಮ ಮೈಕಿಜ್ಜಾನು ದುಂಬು ನಮ್ಮ ಎಲ್ಲೇ ಪುಣಗ ನಿಗ್ಲಾಲ್ ಬೈರ್ನಾಲ್ ದಟ್ಟಿ ಎಲ್ಲೇ ಪುಣಗನೆ ಪುಟ್ಟುನಗನೆ ಲೈಟ್ ತೂಯಿನಾಗ್ಲು ಬಾರಿ ಕಮ್ಮಿ ಇಪ್ಪು ಒಂಜಿ 4-5 ಮಂಡ ತಿಕ್ಕೋಲ ಪುಟ್ಟುನಗನೆ ಲೈಟ್ ತೂಯಿನಾಗ್ಲಿ ಎಂಕಲ್ಪ ಲೈಟ್ ಇಜ್ಜಾನು ಪುಟ್ಟುನಗ ಏನು ಪುಟ್ಟ ಎಲ್ಲೇ ಪುಣ ಹೆಂಗ್ ಗೊತ್ತಾನಗ ಎಂಕಲ್ಲ ಚಿಮಿಲ್ದ ದೀಪ ಎತ್ತನೆ ಆ ಚಿಮಿಲ್ದನ್ನ ದೀಪ ಅದು ನಮ್ಮ ಜೀವನ ಎಲ್ಲಿ ಮಲ್ಲ ಒಂದು ಬರ್ತೇನೆ ಅವಾಗ ಅವೇ ಮಲ್ಲೆ ಬೊಕ್ಕ ಸೆಕೆಂಡ್ ಎಂಚಿ ನಾವು ಪಾಲೆದ ದಟ್ಟಿ ಗಾಳಿ ಬಾಡ್ನೆ ಬಡ್ಡ ಅಂತ ಜೊತ್ತೊಂದಿತ್ತೇನೆ ಉಲ್ಪ ನೆಲಟ್ಟೆ ಬೆಡ್ಶೀಟ್ ಬಾರ್ದು ಜೊತ್ತೊಯ್ತೇನೆ ಐದಕ್ಕೆ ಒಂಜೊಂಜೇ ಮಿತ್ತಿ ಬತ್ತೋ ಪಾಜೆ ಬೋರ್ದು ಬೆಡ್ಶೀಟ್ ಬೆಡ್ ಅಂಡಿ ಕೋಟ ಅಂಡಿ ಒಂಜೊಂಜೆ ಅಂಡಿ ಇಲ್ಲಾಗ ದೀಪ ಬೋದು ಕರೆಂಟ್ ಬರ್ತೇನೆ ಗತ ಕರೆಂಟ್ ಬಂದಾಗ ಮೆಲ್ಲ ಮಿತ್ತು ಫ್ಯಾನ್ ತಿಗ್ಗದು ತಿರುಗ್ಯಾರ ಶುರು ಅಂತಾನೆ ಒಂಜೊಂಜೆ ಇತ್ತ ಹೆಂಚಿನ ಆತಂಡಿ ಮಾತೆರ್ನ ಹೆಚ್ಚಿನ ಕೆಲದಕ್ಕಲ ಇಪ್ಪಂದು ಕೆಲದಕ್ಕಲ ಎಸಿ ಆತನ ತುಕ ಎಸಿ ಜಂದವರ ಜೆಪ್ಪಡಿಗೆ ಇತ್ತೆ ಎಸಿ ತಂದು ಜೆಪ್ಪಿಯರ್ನ ಸಾಧ್ಯ ಬಂದ ಅಭ್ಯಾಸ ಅಂದ್ ದುಂಬುಗು ಪಾಲದ ದಟ್ಟಿ ಗಾಳಿ ಬಾರ್ದು ನಿದ್ರೆ ಬತ್ತೋಯ್ತೀನಿ ಫ್ಯಾನ್ ಬತ್ತಂಡಿ ಎಸಿ ಬತ್ತಂಡಿ ಒಂಜೊಂಜಿ ಅಭ್ಯಾಸ ಅಂದ್ ಇತ್ತೆ ಪೊಂಜನಗಲಿಗೆ ದಾನೆ ಆತಂಡಿ ಅಕ್ಕಗೆ ಪೂರ 30,000 ರೂಪಾಯಿ ಬರ್ತದಂಡಿ ಅಕ್ಕ ದಾನೆ ಬಲ್ತದಾಳು ಅಕ್ಕ ಬಂಗಾರದ ಸ್ಕೀಮ್ಗೆ ಸೇರ್ದಾಳು ಚಿಟ್ ಫಂಡ್ಗೆ ಸೇರ್ದಾಳು ಫ್ರಿಜ್ ಸ್ಕೀಮ್ಗೆ ಸೇರ್ದಂಡಿ ಟಿವಿದ ಸ್ಕೀಮ್ಗೆ ಸೇರ್ದಂಡಿ ಅನ್ನೆ ಮಲ್ಲ ಜನತಲಕ ಬೊಲ್ಪುಲಕ್ಕದ ಕೈ ಬೀಚೊಂದು ಕೈ ಬಿದ ನಿಂಚ ಮಳೆ ಒಂದು ಬೋಪೆ ಬಿಲ್ಲು ಕೊರ್ರಜ್ಜಿ ದುಂಬು ಬಾರಿ ಮಲ್ಲ ಸ್ಟೀಲ್ ದೆತ್ತೊಂದು ಇತ್ತ ಬಿಲ್ಲು ಗಟ್ಟಿ ಜನ ಬಾರಿ ಫೀಸ್ ದೆತ್ತೋ ಇಂತ ದೆಪ್ಪುದುಕ ಅನ್ನೆ ಕೈ ಬೀಜೊಂದು ಬೋನಲ್ಲಿ ಆಂಡ ಒಳಂದು ಗ್ಯಾರಂಟಿ ಸ್ಕೀಮ್ ಉಂತನ ದಾನೆವನ್ನ ಕಂಡನೆ ಬಿಡದಿ ಮಾಯ್ಪು ಸುಟ್ಟಬಾರ್ದು ಪೆಟ್ಟುಬಾರ್ದು ದಡ ಬಡ ದಿನೋಲ ಗಲಾಟೆ ಯಾರನ್ನು ದಾವನ್ನ ಸ್ಕೀಮ್ಗೆ ದುಡ್ಡು ಕಟ್ಟು ನೀರು ಇಂಚೆ ಪೂರೈಕಲ ಸೇರ್ದಾತನಿ ದೆನ್ನಲ ನಮ್ಮ ಪನೀದು ಪನ್ಪುಣ ಒಯ್ಯುವಾಟು ಮಲ್ಪೋಡು ಏನು ಪನ್ಪುಣೆ 30,000 ರೂಪಾಯಿ 10 ಜನ ದಾನೆ ಅವು ನನ್ನ ಪರಿಸ್ಥಿತಿ ಎಂಚಾವು ಐರ್ದಾದ ನಮ್ಮ ಪನ್ಪುಣ ಅಲ್ಪ ಪಿರಬಾರ್ದು ಕಾಂಗ್ರೆಸ್ ಪಕ್ಷ ಒಯ್ಟಿಲ ಕಡಿಮೆ ಮಲ್ತೀಜಿ 30,000 ರೂಪಾಯಿ ಗ್ಯಾರಂಟಿ ಬತ್ತಂಡಿ ಬೇತೆ ಯೋಜನೆలు ಬತ್ತು ಅನುದಾನలు ಬತ್ತು ನಮ್ಮ ದೇಶಡು ಕಾಂಗ್ರೆಸ್ ಪಕ್ಷ ದಾಲ ಮಲ್ತೀಜಿ ಬನ್ಪೇರಿ ನಿಗಲಿ ಪೂರ ರೈಲ್ವೆ ಟ್ರ್ಯಾಕ್ ಅನ್ನು ತೂತಾರ ರೈಲ್ವೆ ಟ್ರ್ಯಾಕ್ ಏತೋ ದುಗ್ಗೋ ಗರಿತದಿ ಏತೋ ದುದ್ದೋ ಉದ್ದಗು ರೈಲ್ವೆ ಟ್ರ್ಯಾಕ್ ಮಲ್ತಾರೆ ಈ ದೇಶಡು ಕೋಟಿ ಕಟ್ಟರೆ ಕಿಲೋಮೀಟರ್ ರೈಲ್ವೆ ಟ್ರ್ಯಾಕ್ ಮಲ್ತಾರೆ ಅಪ್ಪಗ JCB ಇಜ್ಜಾಂಡಿ ಅಪ್ಪಗ ಹಿಟಾಚಿ ಇಜ್ಜಾಂಡಿ ಕಾಂಗ್ರೆಸ್ ಪಕ್ಷದಿಂದ ಮಲ್ತಾನೆ ಕೋಟಿ ಕಟ್ಲೆ ಕಿಲೋಮೀಟರ್ ರೈಲ್ವೆ ಟ್ರ್ಯಾಕ್ ಗರಿತದು ಟ್ರ್ಯಾಕ್ ಮಲ್ತಾರೆ ರೈಲ್ವೆ ಟ್ರ್ಯಾಕ್ ಮಲ್ತಾರೆ ಮುರಾನಿ ಇವತ್ತಿನ ಬಿಜೆಪಿದ ಮೋದಿ ಸರ್ಕಾರದ ಮಲ್ತಾನೆ ನಿಖಿಲ್ ಮಲ್ತಾನ ರೈಲ್ವೆ ಟ್ರ್ಯಾಕ್ ಹೊರಲು ರೈಲು ಬಂಡು ಬಸ್ಸು ರೈಲು ಬಡ್ಡಿಯರು ನಮಕೇಂಡು ನಮ್ಮ ದಾಲ ಮಲ್ತಿಜು ನಿಖಿಲಗೆ ಇಂಚಿನ ಬುಲೆಟ್ ಟ್ರೈನ್ ಇಂಚಿನ ಬುಲೆಟ್ ಟ್ರೈನ್
ನಿಗಿಲ್ಲ ಫಾರಿನ್ ದೇಶ ಓಪನೆ ಪಡ್ಚಿ ಬುಲೆಟ್ ಟ್ರೈನ್ ಮೂಲೆ ಬರ್ಪುಂಡು ಓನ್ ಬತ್ತಿನ ಅವೇ ಆಯ್ತು ಮಲ್ತನ ನಿಕಲಿ ರೈಲು ಬುಡ್ನಾಕಲಿ ಬಸ್ ನಮತ್ ಕುಳ್ಳುನಿ ಧರ್ಮ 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 ಬಂಡೆ ಒಂಜಿನ ರಾಮ ಮಂದಿರ ಏನು ಪಂಡ್ರೆ ಒಳ್ಳಿದನ್ನಿ ಇಂಕೆ ಬಂದಿರ ಎಡ್ಡೆ ಆಪಚಿ ಏನು ಮನೆ ಏರ್ಪೋರ್ಟ್ ಇರ್ತು ಬ್ಯಾಂಗ್ಳೂರ್ದು ಬತ್ತೊಂದಿತ್ತೆ ಒಂಜಿ ಸ್ವಾಮಿಲು ಏರ್ಪೋರ್ಟ್ ಇರ್ತು ತಿಕ್ಕಿರ ಇಂಕೆ ಯಾವ ಸ್ವಾಮಿಲ ದೂರ ಬಾಯರ್ ಗಂಡೆ ಐಕ್ ಏನು ಅಯೋಧ್ಯೆ ಹೋಯ್ನೆ ಇರು ಏನು ಬ್ಯಾಂಗ್ಳೂರ್ದು ಬರ್ತದೆ ಅಂಡೆ ಅಂದ ಎಂಚ ಅಯೋಧ್ಯೆ ಎಂಚುಂಡು ಸ್ವಾಮಿಲ ಕೇಂಡೆ ಐಕು ಅಯೋಧ್ಯದ ವಿಚಾರ ದಾದಾಶ ಕೊರ್ನವನ ಅಂದ್ರೆ ಮೆಲ್ಲ ಕೈ ಬತ್ತದು ವರಿಕಿಲ್ಲ ತೊಂದು ಬೇರೆ ಆನೊಟ್ಟು ಕೊಂಚ 10 ಜನ ಇತ್ತೇರು ಒಟ್ಟು ದಾದಾಮೇಲೆ ಅಂಡೆ ಮತ್ತು ತುಲೆ ಎಂಕೆ ಪನೇರೆಡ್ಡೆ ಅಪ್ಪಜಿ ಏನು ಸ್ವಾಮಿಲ ಅತ್ತ ಬುಕ್ ಎನ್ನ ಪುದಾರ್ಲ ಒಲ್ಲ ಪಂಡ್ರು ಹೊಡ್ಚಿ ಮಾರ್ರೆ ಮರ್ಯಾದೆ ಬೈತರು ಇರು ಪುದಾರ್ ಬಂಡ್ರೆ ಬಲ್ಲಿ ಏನು ಅಯೋಧ್ಯೆ ಪೋದು ಬಣ್ಣ ಕಾಲ್ಪ ಪೂರ ತುಯ್ಯೆ ಒಂಜಿ ದೇವಸ್ಥಾನದ ಈರ್ಲ ಸುಮಾರು ದೇವಸ್ಥಾನದ ಜೀರ್ಣೋದ್ಧಾರ ಮಾಡ್ತಾರೆ ದೇವಸ್ಥಾನ ಕಟ್ಟುನ ಇಂಚೆ ಬಂಡ ಅನುಜ್ಞಾ ಕಲಶ ಮಲ್ಪನೆ ದೇವೇಡ ಅನುಜ್ಞೆ ಕೇನ್ನೆ ಎಂಕ್ಲ ಈರ್ನ ದೇವಸ್ಥಾನ ಪೂರ ಜೀರ್ಣೋದ್ಧಾರ ಮಲ್ಪೋ ಹೊಸ ಮಂದಿರ ನಿರ್ಮಾಣ ಮಲ್ಪೋ ಗರ್ಭಗುಡಿ ಟೀರೇನು ಪ್ರತಿಷ್ಠೆ ಮಲ್ಪೋ ಎಂಕ್ಲಿಗೆ ಆಜ್ಞಾ ಕೊರ್ಲೆ ದೇವರೇನು ಅನುಜ್ಞಾ ಕಲಶ ಮಲ್ಪನೆ ಐದಕ್ಕೆ ದೇವಸ್ಥಾನ ಪೂರ ಕಟ್ಟುನೆ ಐದಕ್ಕೆ ಲಾಸ್ಟ್ಗೆ ದೇವಸ್ಥಾನ ಪೂರ ಕಟ್ಟುದಾದ ಕಲಶಾಭಿಷೇಕ ಮಲ್ತದೆ ಬ್ರಹ್ಮ ಕಲಶ ಮಲ್ಪನೆ ಅದಕ್ಕೆ ದೇವರನ್ನ ಪ್ರತಿಷ್ಠೆ ಅಂದ್ರೆ ಲೆಕ್ಕ ಏನು ಪೂರ್ಣಗಾಶೋಕನ್ನ ಅಯೋಧ್ಯೆಡಿ ಅಲ್ಪ ಪ್ರತಿಷ್ಠೆ ಮಲ್ತಿದ್ದೇರು ಐನ ಮಿತ್ತ ಕ್ರೈನ್ ಹಿಡಿ ಕಲ್ಲದಿವು ಒಂದಿಲ್ಲ ಎಂಕ್ ನಾಚಿಗೆ ಅನ್ನ ಮಾರ್ಯಾರ ದೆನ್ನು ತೂದು ಓಟುಗಾದ್ರೆ ಇಂಚಲ ಪೂರ ಮಲ್ಪಿರತ್ತ ನಿಕ್ಲಿ ಏನ ಮನಿ ಪೂಜೆ ರತ್ತ ಏನು ಬಂಡೆ ಸ್ವಾಮಿಲೆ ಎಂಕ್ಲ ಈತ ಮಣಿತಿದೆ ಎಂಕ್ಲ ಜನ ಇಂಚ ಕುಟ್ಟುವಿರು ನನ್ನ ದೆಕ್ಕಲ ಮಣಿತನ ಎಂಚ ಕುಟ್ಟುವಿರು ಐಕೆ ಎಂಕ್ಲ ಮನಿ ಬಂದೆ ಗೊತ್ತಿತ್ತಿಲ್ಲ ಗೊತ್ತಿದ್ದ ಮನಿ ಬಂದೆ ಕುಳ್ಳು ಯಾವುದು ಶ್ರೀರಾಮ್ ಜೈ ರಾಮ್ ಬಂದ ಕುಳ್ಳೋಣ್ಣೆ ದೇವರನ್ನ ಭಕ್ತಿ ಬಲ್ಪೆ ತೊಂದರೆ ಜತ್ತ ಏನು ಹಿಂದೂ ಏನು ಧೈರ್ಯ ಬನ್ಪೆ ಅಕ್ಕಳ ಡೂಪ್ಲಿಕೇಟ್ ಹಿಂದುತ್ವ ಏನು ಹಿಂದೂ ಧರ್ಮನ ಪಾಲಿಸವಣೆ ಆನ ಬುಕ್ಕೊಂಜಿ ಧರ್ಮ ನಮ್ಮ ವಿರೋಧ ಮಲ್ಪಜವು ಬುಕ್ಕೊಂಜಿ ಧರ್ಮನ ವಿರೋಧ ಮಲ್ಪಣಂಚಿನ ಕೆಲಸ ಈ ದೇಶ ವಿಶ್ವಗುರು ಆಡು ಬಣ್ಣದಾಂಡ ನಮ್ಮ ಮಾತೆರ್ಲ ಧರ್ಮದಾಗಲು ಒಟ್ಟಿಗಿತ್ತನ ಮಾತ್ರ ಸಾಧ್ಯ ಚೈನಾದಾಗಲು ಇತ್ತೇನೆ ಕಾತಂದುಲ್ಲರು ಏಪ ಈ ದೇಶದ ವಿಭಜನೆ ಆಪನು ಬಂದದು ನಮ್ಮ ಇಲ್ಲಲ್ಲ 5 ಜನ ಅನ್ಯ ಮೆಗ್ಗನಗಳು ಒಟ್ಟಿಗಿಪ್ಪಡಿಗೆ ಏರ್ಲನಿಗೆಲ್ಲ ತಂಟೆಗೆ ಬರ್ಬಿಜಾರು ತುಕವರ ಬರಡು ಅನ್ಯ ಮೆಗ್ಗನಗಳು 5 ಜನ ಒಟ್ಟಿಗಿಪ್ಪಡಿಗೆ 5 ಮೆಗ್ಗನಗಳು ಪನಿ ಎಂಕಲ್ಲ 5 ಜನ ಜೋಕುಳು ಮೆಲ್ಲ ಎಂಕ್ಲ ಒಟ್ಟುಗುಳ್ಳು ಎಂಕಲ ಬುಡಿದೆಕ್ಕಲ್ದಲ್ಲ ಪಂಡನಲ್ಲ ಎಂಕ್ಲ ಇಂಚಿದಕ್ಕೆ ಬಿಟ್ಟಿಕೆಯನ್ನೇ ಅಂಚಿನ ಪೋ ನಿಪ್ಪುನೆ ಬುಕ್ ಆಕಳೆಗೆಲ್ಲ ಪಂಡದ ಸಾಕಾತ ದಾಳ ಆಪುಜಿ ಒಂಜುಳ್ಳು ಅಂಜೆ ದಾಳ ಆಪುಜಿ ಪನೀತು ಕುತ್ತಾಡಿಗೆ ಆಟದ ಬನ್ಪೆ ತೋತ ಮರೆ ಅಶೋಕ ಈ 5 ಮನಿ ಪೂಜಾರ ಆಡು 40 ಎಕರೆ ಜಾಗ ಉಂಟು ಮರ್ರೆ ಬಜ್ಜ ಏತಾವು ಇದಕ್ಕೆ ಮನಿಗೆ ಏನ್ರಿ ಆಪುಜ ಅಂತ ಕುಟ್ಟಿಯರ ಹೆಸರು ಬಲ್ಪೇರು ಮೆಲ್ಲ ಆಯಲ್ಲ ಅಕ್ಕಲ ದೂರ ಇತ್ತನೆ ಗೆರೆತಾರೆ ನನ್ನ ಬಜ್ಜೆ ಬದುಕುಳ್ಳದಿಗೂ ಹೆಂಗ್ ಗೊತ್ತಿಚ್ಚೆ ಐಟು ದಾಲದಿ ಕುಜ ಐಟ ಖರ್ಚಿಗೆ ಸರಿಯಾನ ಓಲ ಇಂಚ ಮನಮೋಹನ್ ಸಿಂಗ್ ಮಲ್ತಾನ ರಿಯಲ್ ಎಸ್ಟೇಟ್ ರಡ್ಡು ಬೊಕ್ಕ ಮಲ್ತಾನ ಅನ್ನತ್ತಂದೆ ಬೇತೆ ಒಲ್ಲದಿ ಕುಜಿದಾಲ ಅಂಚ ಏನು ಬನ್ಪನೆ ನಮ್ಮ ಒಗ್ಗಟ್ಟು ಇತ್ತಂದ ಬೇತೆ ಏರಿಗೆ ದಾಲ ಮಲ್ಪೆರಲ್ಲ ಅಪ್ಪಜಿ ನಮ್ಮ ಒಗ್ಗಟ್ಟು ಕಡಿಮೆ ಆನಿಂದ ನಮ್ಮ ದೇಶಡು ಜಾತಿ ಧರ್ಮದ ಒಳ ಬಿಕ್ಕಟ್ಟು ಬತ್ತಿಲ್ಲ ಪಕ್ಕಡು ಚೀನದ ಕಾತೊಂದುಲ್ಲಿ ಅರುಣಾಚಲ ಪ್ರದೇಶಡು 39 ಜಿಲ್ಲೆಗೆ ಅಕ್ಕಲ ಪುತಾರ ದಿವೋಡು ಬಂದಲ್ಲೇರು ಶ್ರೀಲಂಕಾದ ಅರ್ಧ ಶ್ರೀಲಂಕನ ಅಕ್ಕಲ ಕವರ್ ಮಲ್ತಾಂಡೆ ಮುರಾನಿ ಬಿಜೆಪಿ ಬಾರಿ ಮಲ್ಲ ಒರಿ ಲೀಡರ್ ಬಂಡೆ ರೆಂಜಿನ ಬಂಡ ಕಾಂಗ್ರೆಸ್ ಸರ್ಕಾರ ಇಪ್ಪಣಗ ಅರ್ಧ ದೇಶನು ಶ್ರೀಲಂಕಾದಾಗಲಿಗೆ ಮಾರಿಯರಲ್ಲಿ 250 ಎಕರೆ ಒಂದು ಐಲ್ಯಾಂಡ್ ಇತ್ತೇನೋ ಅಕ್ಕಲ್ಲ ಬಾಗಡ ಇತ್ತೇನೆ ಕೊಡ್ತಾನೆ ಚೈನಾದಾಗಲಿ ಲಡಾಖ್ 8 ಕಿಲೋಮೀಟರ್ ಜಾಗ ಕೊರಿಯರ್ ಗೊತ್ತುಂಡ 2560 ಕಿಲೋಮೀಟರ್ ಜಾಗ ಚೈನಾಗೆ ಮುರಾನಿ ಕೊಡ್ತು ಕೊರಿಯರು ನಮ್ಮ ಮನಿ ತುಜೋ ಮನಿ ಪಂದೆ ಕುಳ್ಳಿಯೋ ನಮಗ ಗೊತ್ತಿಚ್ಚಿ ನಮ್ಮದೇನು ಪಣಪುಣಂಚ ಕೆಲಸ ನಾವು ಧರ್ಮಗನ್ಯ ಮಲ್ತಾನ ನಮ್ಮ ಧರ್ಮದ ಅನುದಾನದ ಬಗ್ಗೆ ನಮ್ಮ ಧರ್ಮದ ವಿಚಾರಗಳು ನಮ್ಮ ತಾರತಮ್ಯ ಮಲ್ತಾನ ಅನುದಾನ ಕಮ್ಮಿ ಮಲ್ತಾನ ಗ್ಯಾರಂಟಿನ ಕೊರಿಯೋ ನಂಗೆ ಓಟು ಕೊರ್ಲಿ ನಮ್ಮ ಬೇತೆ ವಾ ಪಕ್ಷನ ದೂರ ನಂಚಿನ ಕೆಲಸ ಮಲ್ಪೋರ್ಚಿ ಬೇತೆ ಪಕ್ಷದ ವಿಚಾರಣೆ ನೋಡ್ಚಿ ಎಂಕಲ ಅನುದಾನ ಕೊನಪು ಅಭಿವೃದ್ಧಿ ಮಲ್ಪೋ ನಿಕಲ ಜೋಕ್ಲಿಗೆ ಕೈಗೆ ಕೆಲಸ ಕೊರಪು ಮುಲ್ಪ KMF ಬತ್ತಲಿ ವೆಟರ್ನರಿ ಕಾಲೇಜ್ ಬತ್ತಲಿ ಕಬಕಡ್ ಮಲ್ಲ ಗ್ರೌಂಡ್ ಬತ್ತಲಿ ನನ್ನ ದುಂಬು ನಮ್ಮ ಡ್ರೈನೇಜ್ ಸಿಸ್ಟಮ್ ಕೊಂಡ್ರ ಕೆಲಸ ಮಲ್ಪು ಪ್ರವಾಸೋದ್ಯಮ ತಾಣ ಮಲ್ಪು ಮೆಡಿಕಲ್ ಕಾಲೇಜಿಗೆ ಪ್ರಯತ್ನ ಮಲ್ತಂದ್ರಲ್ಲ ಪಲ್ಲೆ ಎಂಕ್ಲ ಅಭಿವೃದ್ಧಿ ಕೆಲಸಕ್ಕೆ ಪೋಪು ಏರೆಗಳ ಅನ್ಯಾಯ ಮಲ್ಪುಜು ಗೊತ್ತಿದ್ದು ಅನ್ಯಾಯ ಮಲ್ಪನ ಕೆಲಸನೇ ಇಜ್ಜಿ ಧರ್ಮಡು ಕೇಳೋದಿಲ್ಲ ದರದೀದು ನಿಗ್ಲಿಂಗ್ಲಿಗೆ ಓಟು ಕೊರ್ಲೆ ಭ್ರಷ್ಟಾಚಾರ ರಹಿತವಾದ 94C ಆಕ್ರಮ ಸಕ್ರಮ ಇಂಚಿನೊಂಡು ಇಲ್ಲಗ ಕೊರಪಣಂಚಿನ ಕೆಲಸ ಮಲ್ಪಲೆ ಏರಾಲ್ನಕ್ ನೀರಿಜ್ಜಿನ ಬೂತ್ ಅಧ್ಯಕ್ಷರಿಗೆ ಅಟೆಂಡ್ ಮಲ್ಪಣಂಚಿನ ಕೆಲಸ ಮಲ್ಪಲೆ ಏರಾಲ್ಲ 94C ಆಕ್ರಮ ಸಕ್ರಮ ಆತಜಿನ ಬಂದ ಎಂಕ ಇಲ್ಲಾಗ ಹೊರತು ಕೊರಪ ಮಲ್ಪಣ ಕೆಲಸ ಮಲ್ಪಲೆ
ಈ ಮುಖಾಂತರ ಜನಗಳನ್ನ ವಿಶ್ವಾಸನ ಮಲ್ಪನೆ ನಮ್ಮ ಬಲಿಷ್ಠವಾದ ಪಕ್ಷ ಕಟ್ಟುವ ಅಗತ್ಯ ಉಂಟು ಬಂದಲೆ ಐರ್ವಾದನಿಗಳನ್ನ ಮಾತ್ರ ವಿನಂತಿ ಮಲ್ಪನೆ ಎಡ್ಡೆ ಜವನೆ ನಮ್ಮ ಪದ್ಮರಾಜ್ ವಿದ್ಯಾವಂತೆ ಬುದ್ಧಿವಂತೆ ನಮ್ಮ ವಿಧಾನಸಭಾ ಕ್ಷೇತ್ರದ ಲೋಕಸಭಾ ಕ್ಷೇತ್ರದ ಅಭ್ಯರ್ಥಿ ಆದ ಬೈದರು ಅವ್ರ ಮಾತ್ರ ಗೆಲ್ಪೋಡು ನಾನು ನಮ್ಮ ಎಡ್ಡೆ ಬ್ಯಾಟಿಂಗ್ ಮಲ್ಪಡು ಎಡ್ಡೆ ಫೀಲ್ಡಿಂಗ್ ಮಲ್ಪಡು ಇಲ್ಲಗಬಹುದು ಪಣಪುಣಂಚಿನ ಕೆಲಸ ಮಲ್ತೊಂಡ ಮೂಜಿ ದಿನ ಕೊಂಚಿನ ಸರ್ವೆ ಒಂದುಂಡು ಕಾಂಗ್ರೆಸ್ ಪಕ್ಷದ ಬಿಜೆಪಿ ಪಕ್ಷದ ಒಂದೇ ಹಂತ ನಮ್ಮ 5% ಮಿತ್ತು ಬೈದು ನಮ್ಮ ಎಡ್ಡೆ ಕೆಲಸ ಮಲ್ತೊಂಡ ಪರ್ಸೆಂಟ್ ಎತ್ತರ ಬರ್ಪನ ಮುಖಾಂತರ ಸುಮಾರು 1.5 ಲಕ್ಷ ಓಟು ನಮ್ಮ ಗೆಲುಪುನ ಅವಕಾಶ ಉಂಟು ನಿಕಲ್ನ ಮೂತ ಕೈ ಮುಗಿದ ನಟುನೆ ಐತೆ ಪ್ರತಿ ಇಲ್ಲವ ಪೋಲೆ ಬುಕ್ಕೋರಿಯನ್ನು ದೂರ್ನಂಚಿನ ಕೆಲಸ ಮಲ್ಪೋರ್ಚಿ ಕೈ ಮುಗಿದ ಕೆಲ ಅಕ್ಕ ಇಂಕ್ಲ ಅನ್ಯಾಯ ಮಲ್ಪುಜು ತೀರ್ನ ಎಡ್ಡೆ ಕೆಲಸ ಮಲ್ಪು ಸುಳ್ಳು ಭರವಸೆಯನ್ನು ಹೊರಪುನಂಚಿನ ಕೆಲಸ ಮಲ್ಪೋರ್ಚಿ ಪ್ರತಿ ಒಂದು ಇಲ್ಲದ ಓಟನ್ನು ನಟರು ಪದ್ಮರಾಜನು ವಿನ್ನ ಮಲ್ಪುನಂಚಿನ ಕೆಲಸ ನಮ್ಮ ಮಲ್ಪೋರು ಮಲ್ಪನ ಪಾತ್ರ ವಿನಂತಿ ಒಂದನ್ನ ಪಾತ್ರ ಉತ್ಸವ ಜೈ ಹಿಂದ್ ಬೋಲೋ ಭಾರತ್ ಮಾತಾ ಕಿ ತುಗ ರಡ್ಡೆ ಕಾಯ್ದೆ ಪಾಡ್ಲೆ ಈಗಲ ಏನು ಮನ್ಪೆ ಈರೋಡಿಗೆ ತುಕ ಹಿರಿಯ ತಾರದ್ದು ಬರ್ತುಪೇತೆ ಈ ಗೂಡಂಗಡ್ಡು ತುಲೆ ಒಂಜೇ ಕೊಡ್ಡು ಕುಳ್ಳುಂಡ ಅಡೇಗೆ ನಮ್ಮ ಇಂಚೆ ಬೆಂಡಾಪಗೆ ಗೂಡಂಗಡ್ಡು ಚಕ್ಕುಳಿದ ತೊಟ್ಟೆಪ್ಪುಡು ಆಯ್ ಬರಾಣಿಗೆ ಜಿಂಜ ಓದಿಪ್ಪು ಅಂಗರ್ದಾರ್ ಈ ಅರ್ಧ ತೊಟ್ಟೆಯನ್ನು ಜಿಂಜನಗ ಬರಾಣಿ ಹುಲ್ಲಾಪುಡು ಓದಿಪ್ಪುಲೆನ್ಗೆ ಕೂಡ ಬರಾಣಿ ಇಂಚಾಲೆಗೆ ಕೂಡ ಅರ್ಧ ತೊಟ್ಟೆಗೆ ಜಿಂಜುಲು ಅಂಚ ನಮ್ಮನೆ ಕುಳ್ಳುದು ಅಡೇಗೆ ಇಂಚಾತು ಪನೀತಿ ತೆಲ್ತಿದ್ದು ಕೈ ದೇರ್ತಿದ್ ಇಂಚ ಒಂತೆ ಜೈ ಬಂಡ ಪದ್ಮರಾಜನ ಭಾಷಣ ಅಂತ ಉಳಾಯ್ಬೋ ಈ ಜನ ಅಡೆಗೆ ಫುಲ್ ಅದು ತಮಿಳು ಇತ್ತು ವಾಪಸ್ಸು ಜಾಸ್ತಿ ಆಡ್ರು ನೋಡ್ರಿ ಅದು ಒಂತೆ ಬೇಗ ಆರ್ಲ ಮುಗಿಪೂರು ಎಡ್ಡೆ ಭಾಷಣ ಇತ್ತ ಬೋಲೋ ಭಾರತ್ ಮಾತಾಕಿ ಜೈ ಪಣ್ಣಗೊಂಡತ್ತ ಒಡೆಗೆ ನೋಡು ಪುತ್ತೂರ್ಗೀಗೆ ನೋಡು ಯಾವಂದ ಮೂಜಿ ಸರ್ತಿ ಬಾಡ್ರೆ ಐದು ಜಾಸ್ತಿ ಇಜ್ಜಿ ರಡ್ಡು ಕೈ ಮಿತ್ತಿ ತೇರ್ತು ಭಾರತ್ ಮಾತಾಕಿ ಜೈ ಬಾಡು ಏನು ಒಯ್ಕಿ ಬಂದ್ಪಾಯ್ಕಿ ಜೈ ಬಾಡ್ನ ಮಾತ್ರ ಕೆಲಸ ಬೇತದಲ್ಲ ಅಜ್ಜಿನಿಕ್ಲಿ बोलो भारत माता की यार बोलो भारत माता की कांग्रेस